ನಮಸ್ಕಾರ ಫ್ರೆಂಡ್ಸ್, ಮಾತೇರ್ಲ ಎಂಚುಳ್ಳರು ಏಪಲ ಕುಷ್ಟು ಪುಳೆ ಏಪಲ ತೇಳ್ತು ಪುಳೆ ಎನ್ನಪದು ರಾಷ್ಟ್ರವತಿ ಜಿ ಇತ್ತೆ ಗಂಟೆ ಉಂಡ ಕರೆಕ್ಟ್ ಪತ್ತರಾತಂಡು ಎಡ್ಡೆ ರೀತಿರು ದೊಂಬುಂಡು ಕೋಡೆ ಎಡ್ಡೆ ರೀತಿರು ಒಂಜರ ಗಂಟೆ 2 ಗಂಟೆದ ಹೊರತು ಎಡ್ಡೆ ರೀತಿರು ಬರ್ಸ ಬತ್ತದುಂಡು ಕೋಡೆನು ಹೋಟೆಲ್ದಡೆ ಪೋತೆ ಬೈಯಡು 5 ಗಂಟೆ 5:30 ಸೀದ ಬಸ್ಟ್ ಪೋಯಿನೆ ಬಣ್ಣ ಗಂಟೆ ಉಂಡ ಇಲ್ಲಡೆ ಬಣ್ಣಕ ನಾನು ಪತ್ತೆ ಮುಕ್ಕಳಿಗಿಂಚಿ ಬತ್ತದೆ ಏರ್ನೊಟ್ಟಿಗೆ ಬತ್ತಿನ ಬಂಡ ಎನ್ನ ಚಿಕ್ಕಮ್ಮನ ಮಗೆ ಬತ್ತದೆ ಆಯನ ಪುದರ್ ಸನತ್ ಆಯನ ಬೈಕ್ಡ್ ಬತ್ತಿನ ಸೀದ ಇಂಚಿ ಬತ್ತಿನ ಒಂಜಿ ಪತ್ತೆ ಮುಕ್ಕಲನ ಇಲ್ಲಡೆ ಎತ್ತದೆ ಐಡುದಕ ಮೀದು ಜೆತ್ತನೇನೆ ಎಡ್ಡೆ ರೀತಿರು ನಿದ್ರೆ ಬೊಲ್ಪುಗುಲಕ್ಕನ ಗಂಟೆ ಮಂಡ ಈನಿ ಕರೆಕ್ಟ್ 7 ಆತಂಡು ಎಡ್ಡೆ ರೀತಿ ದುಂಬು ಅಂಚನೆ ಬೊಲ್ಪುಗು ಚಾಗದೈತ ಪಂಡ ಓಟು ಪಾಳೆ ದೋಸೆಲ ಐಡುದಕ ದಾಯ್ತ ಪಂಡ ಮೀನು ಸಾರಲ ಕೋಡದ ಕಡುವ ಮೀನು ಸಾರಲ ಎತ್ತಂಡು ಒಂಜಿ ತುಂಡುಳದ ತುಂಡು ಎಡ್ಡೆ ರೀತಿ ಮಿಕ್ಸ್ ಮಂತ್ ಚಾಯ್ ಪೂರ ಪರದಂಡು ಇಲ್ಲಲ್ಲಿ ಏರು ಮಂತ್ ಉಳ್ಳೇರು ಅಮ್ಮ ಯಾನ್ ಐಡುದಕ ಜೂಲಿ ಜಾನಿ ಉಳ್ಳೇರು ಅಪ್ಪಗ ಎಂಕ್ ನೆನಪಾಂಡು ಪೆರ್ಲ ಓಲುಳ ಏನಪ್ಪಾಂಡ ಭಾರತದ ಕೇರಳ ರಾಜ್ಯದ ಕಾಸರಗೋಡು ಜಿಲ್ಲೆಯ ಮಂಜೇಶ್ವರ ತಾಲೂಕುಡು ಎನ್ಮಕಜ ಗ್ರಾಮಡು ಪೆರ್ಲ ಪೋಸ್ಟ್ ಒಂಜಿ ಪ್ಲೇಸ್ ಆತಂಡು ಅಂಜನೆ ಬಾರಿ ಪೊರ್ಲುದ ಒಂಜಿ ಪ್ಲೇಸ್ ಆತಂಡು ನಮ್ಮೂರದ ಬಗ್ಗೆ ಪಾತೆರುನೇನೆ ಒಂಜಿ ಪೊರ್ಲು ಅಂಚನೆ 2019 ಪ್ರಕಾರ ಏತ್ ಜನಸಂಖ್ಯೆ ಪಂಡ 13,230 ಜನಸಂಖ್ಯೆ ಅಂಚನೆ ಏತ್ ಎತ್ತರ ಉಪ್ಪುನ ಪ್ಲೇಸ್ ಆತಂಡು 597 ಫೀಟ್ ಎತ್ತರ ಉಪ್ಪುನ ಒಂಜಿ ಪ್ಲೇಸ್ ಆತಂಡು ಪೆರ್ಲದ ವಿಲೇಜ್ ಓ ಪಂಡ ಎನ್ಮಕಾಜೆ ಓಲುಲೈನ ಪಂಡ ಎಂಕ್ಲ ಊರುಡ್ದು 1 ಕಿಲೋಮೀಟರ್ 1.5 ಕಿಲೋಮೀಟರ್ ದೂರ ಪೋನಡ ಎನ್ಮಕಾಜೆ ತಿಕ್ಕೊಂಡು ನಮ್ಮೂರದ ಬಗ್ಗೆ ಈ ಪೆರ್ಲದ ಬಗ್ಗೆ ಪಾತೆರುನೇನೆ ಒಂಜಿ ಒಯ್ಬು ನಿಕ್ಲ ಊರದ ಬಗ್ಗೆ ಪಾತೆರುನೊಳ ಒಂಜಿ ಒಯ್ಬು ನಮ್ಮೂರದ ಬಗ್ಗೆ ಪಾತೆರುನೊಳ ಒಂಜಿ ಒಯ್ಬು ಬಾರಿ ಪೊರ್ಲುಡು ದೊಂಬುಂಡು ಅಂಚನೆ ಪೆರ್ಲದ ಒಂಜಿ ಹೆಲಿಕಾಪ್ಟರ್ ಬೋಪುನು ಫ್ರೆಂಡ್ಸ್ ಈ ದುಂಬು ನಮ್ಮೊಂಜಿ ಒಯ್ಬೇತೇನು ವಿಮಾನ ಹೋಣಾಗ ಇಲ್ಲದೊಳ ಐತನ ಪಿದಾಯಿ ಬರ್ಪುಣೆ ಒಂಜಿ ಹೆಲಿಕಾಪ್ಟರ್ ಪೋಪುಂಡು ತುಲಿ ಒಂಜಿ ಪ್ರೈವೇಟ್ ಹೆಲಿಕಾಪ್ಟರ್ ಅನ್ನು ತೋಜುಂಡು ದೂರಡೆ ಪೋಪುಂಡು ಎಂಕ್ ತೋಜಿನ ಎಂಕ್ಲೆಗೆ ತೂಪಾಪೆ ದೂರಡೆ ಪೋಪುಂಡು ತುಲೆ ಅವೇ ಒಂದೇ ಮೂಲೆ ಹೋಣ ಹೆಲಿಕಾಪ್ಟರ್ ತಿರ್ತೆ ಪೋಂಡು ಪ್ರೈವೇಟ್ ಹೆಲಿಕಾಪ್ಟರ್ ತುಲೆ ತೋಜುಂಡ ನೆಂದೆ ಮೂಲೆ ಹೋಪಣೆ ಹೆಲಿಕಾಪ್ಟರ್ ಪೋಪಣೆ ಪ್ರೈವೇಟ್ ಕಾಸರಗೋಡು ಹಿಡಿದು ಪೋಪಣೆ ಜೋಡು ಉಂಡವು ಹೆಲಿಕಾಪ್ಟರ್ ಪೋಂಡು ತಿರ್ತೆ ಪೋತುಂಡು ಆ ಮೊಬೈಲ್ ಆತ ಕ್ಲಿಯರ್ ಇಜ್ಜಂಡು ತಿರ್ತೆ ಪೋಂಡು ದೂರಡೆ ಪೋಂಡು ಹೆಲಿಕಾಪ್ಟರ್ ತುಲೆ ಅಲ್ಲಿ ಪೋಂಡು ಹೊರ ಮೂಲೆ ಪೋಪುಂಡು ಹೆಲಿಕಾಪ್ಟರ್ ಪೋಂಡು ದೂರಡೆ ಪೋಂಡು ತಿರ್ತೆ ಅದು ಪೋಯಿ ಬುಪ್ಪುಣೆ ಎನ್ಮಕಾಜೆ ನಮ್ಮ ಆಡಿತ್ತೆ ಪೋಯಿ ನರ್ತೋಂದು ಪೋಯಿ ಅಮ್ಮಗ ಐಸ್ ಕ್ರೀಮ್ ಬೋಡಿಗೆ ಐಕಿದ್ದ ತೊಂದು ಬರ್ಕ ಅಲ್ಪ ಒಂಜಿ ಅಂಗಡಿ ಉಂಡು ಒಂಜಿ ಕೋಲ್ಡ್ ಹೌಸ್ ಉಂಡು ಅಲ್ಪರ್ದು ನಮ್ಮ 2 ಕೋನ್ ಐಸ್ ಕ್ರೀಮ್ ತಂದು ಬರ್ಕ ಅಮ್ಮಗ ಬೋಡಿಗೆ ಈ ಪೆರ್ಲ ಟೌನ್ ಏತ್ ಎತ್ತರಡು ಉಂಡು ಪಂಡ ಸಮುದ್ರ ಮಟ್ಟ ಪನ್ಪೆರತ 5 ಏತ್ ಎತ್ತರ ಉಂಡು ಪಂಡ 597 ಫೀಟ್ ಎತ್ತರಡು ಉಪ್ಪುನ ಒಂಜಿ ಪ್ಲೇಸ್ ಆತಂಡ ಅವಳ ಏತ್ ಕರೆಕ್ಟ್ ಗೊತ್ತುಜಿ ನಮ್ಮೂರುಡು ಏತ್ ಭಾಷೆ ಪಾತೆರ್ಪೇರು ಪಂಡ ಕಾಸರಗೋಡು ಜಿಲ್ಲೆಡು 7 ಭಾಷೆ ಪಾತೆರ್ಪೇರು ನಮ್ಮೂರುಡು ಏತ್ ಪಾತೆರ್ಪೇರು ಪಂಡ ಮೈನಾದ ತುಳು ಪಾತೆರ್ಪೇರು ಕನ್ನಡ ಪಾತೆರ್ಪೇರು ಐಡುದಕ್ಕೆ ಮಲಯಾಳಂ ಪಾತೆರ್ಪೇರು ಐಡುದಕ್ಕೆ ಕೊಂಕಣಿ ಪಾತೆರ್ಪೇರು ಐಡುದಕ್ಕೆ ಕೆಲವು ರೀತಿಯ ಭಾಷೆ ಪಾತೆರ್ನ ನಮ್ಮ ಊರಾದಂಡು ಪೇರಲ್ ಎದುರು ಒಂಜಿ ನಮ್ಮ ಊರದ್ದು ಒಂಜಿ ಬೋರಿ ಬರ್ಪುಂಡು 2 ಬೋರಿ ಪೋತುಂಡು ಒಂಜಿ ಬೊಳ್ದುದ ಬೋರಿ ಉಂಡು ಎದುರು ಪೋತುಂಡು ಒಂಜಿ ಮಲ್ಲ ಬೋರಿ ಫ್ರೆಂಡ್ಸ್ ಹಾಯ್ ಫ್ರೆಂಡ್ಸ್ ಏನರ್ಥೋಂದು ಬಣ್ಣ ಒಂಜಿ ಬಟರ್ಫ್ಲೈ ಒಂಜಿ ಚಿಟ್ಟೆ ತುಯ್ಯ ಬಾರಿ ಪೊರ್ಲಿತ್ತು ಒಂಜಿ ಬ್ಲೂ ಬ್ಲ್ಯಾಕ್ ಕಲರ್ ಐಕೆ ಪಿಜಿನ್ ಬತ್ತದಂಡು ಜೂ ಉಂಡು ಅಯ್ನ ಮರಕದಿರಿದು ಬತ್ತೆ ಬಾರಿ ಪೊರ್ಲುದ ಒಂಜಿ ಚಿಟ್ಟೆ ಆತಂಡು ಬಟರ್ಫ್ಲೈ ನಮ್ಮ ಉಳ್ಳಾಯನ ಪೇರ್ಲ ವಾ ಗ್ರಾಮಡ್ ಉಳ್ಳಾಯ ಪಂಡ ಎನ್ಮಕಜೆ ಗ್ರಾಮಡ್ ಉಳ್ಳಾಯನ ಆಯನ ಒಂಜಿ ಬೋರ್ಡ್ ಮೂಲುಂಡು ಸೋಕುಡೆ ಒಂಜಿ ಬರೆಯನ ಒಂಜಿ ಬೋರ್ಡ್ ಉಂಡು ಆಡಿಗೆ ನಮ್ಮ ಇತ್ತೆ ಬತ್ತನೆ ಆಯ್ನ ಬೋರ್ಡ್ದ ಒಂಜಿ ಫೋಟೋ ದೆಪ್ಪಿರಂಡದೇ ಬತ್ತದನೆ ಇಡ ಯಾನ್ ಬೊಗ್ ದಾಯ್ತೆಗೆ ಬತ್ತನೆ ಅತ್ತೆ ಎಡ್ಡೆ ರೀತಿಯ ದೊಂಬುಂಡು
ಅಂಚನೆ ನಮ್ಮ ಪೆರ್ಲದ ವಿಲೇಜ್ అయిన ಗ್ರಾಮ అయిన ಎನ್ಮಕಾಜೆ ಪನ್ಪುನ ಬೋರ್ಡ್ ಇತ್ತಿನಡೆ ಬತ್ತೆ ಮುಳು ಬರೆದುಂಡು ಎನ್ಮಕಾಜೆ ಗ್ರಾಮದ ಒಂಜಿ ಬೋರ್ಡ್ ಬರೆದುಂಡು ಯಾನ್ ಹೊರವರ ಒಯ್ದಲ್ಪ ಈ ಬರೆಪ್ಪೆ ಹೊರವರ ಗೂಗಲ್ ಮ್ಯಾಪ್ ಪೂರ ಈ ಉಳ್ಳಾಯ್ನೆ ಅಂಚನೆ ಮುಲ್ಪ ಉಳ್ಳಾಯ್ನೆ ಒಯ್ ಉಳ್ಳಾಯ್ನೆ ಮೂಳೆ ಪೋಂಡ ದಾಯ್ತ ದಿಕ್ಕುನು ಪಂಡ ಮೂಳು ಬರೆದುಂಡು ಎನ್ಮಕಾಜೆ ಶ್ರೀ ಪಿಲಿಚಾಮುಂಡಿ ದೈವಸ್ಥಾನ ಪಂಡ ನಮ್ಮ ಗ್ರಾಮದ ದೈವಸ್ಥಾನ ಒಂದು ಮುಳೆ ಪೋಂಡ ತಿಕ್ಕೊಂಡು ದೂರ ಪೋಂಡು ಚೂರು ಒಂಜಿ ಅರ್ಧ ಕಿಲೋಮೀಟರ್ ದೂರ ಉಂಡ ತೋಜುಂಡು ಅಂಚನೆ ಅವಳು ಉಂತುದು ಪಾತೆರೆ ರಪಜಿ ಭಯಂಕರ ದೊಂಬುಂಡು ಕಡುಪದ ದೊಂಬು ಫ್ರೆಂಡ್ಸ್ ಆ ರೀತಿರು ದೊಂಬುಂಡು ಇನಿ ಭಯಂಕರ ದೊಂಬು ಖಾರ ಖಾರ ಉಂಡು ದೊಂಬು ಎನೇ ಚಂಡೆ ಏನ ಮೋನೆ ತುನನೇ ಗೊತ್ತಾಪುಂಡು ಅಮ್ಮ ಪಂಡದಿತ್ತೀರಿ ಐಸ್ ಕ್ರೀಮ್ ಕೊಂಡಾರ ಒಂಜಿ ರಡ್ಡು ಕೋನ್ ಐಸ್ ಕ್ರೀಮ್ ಕೊಂಡೊಕ್ಕ 10 ರೂಪಾಯಿದ 10 ರೂಪಾಯಿದ ಯಾರು 10 ರೂಪಾಯಿ ತಗೊಂಡಕ್ಕ ಗಂಟೆ ಅನ್ನ ಪಂಡ ಕರೆಕ್ಟ್ ಪದ್ರಾಡೆ ಪತ್ತಾಂಡು ಎಡ್ಡೆ ರೀತಿ ದೊಂಬುಂಡು ಅಂಚನೆ ರಡ್ ಐಸ್ ಕ್ಯಾಂಡಿ ಎನ್ಮ ನಮ್ಮ ಲಾಲಿ ನಮ್ಮ ಸ್ಕೂಲಿಗೆ ಪೋನಾಗ ಮಿಸ್ ಮನ್ಪನ್ನೆ ತಿಂದುದುಪ್ಪ ಲಾಲಿ 2 ರೂಪಾಯಿದ 1 ರೂಪಾಯಿದ ಈ ಥರ 2 ರೂಪಾಯಿ ಎನ್ಮ ಲಾಳಿದ ತೊಂಡೆ ನಮ್ಮ ಸ್ಕೂಲಿಗೆ ಪೋನಾಗ ಮಿಸ್ ಮನ್ಪನ್ನೆ ತಿಂದುಪ್ಪ ಲಾಲಿ 2 ರೂಪಾಯಿದ ಲಾಲಿ 1 ರೂಪಾಯಿದ ಲಾಲಿ 5 ರೂಪಾಯಿದ ಲಾಲಿ 10 ರೂಪಾಯಿದ ಲಾಲಿ ಸೋರದ ಲಾಲಿ ಪೂರ ತಿಂದುಪ್ಪಾರು ಒಂದು 2 ರೂಪಾಯಿದ ಲಾಲಿ ಈಗ ಫ್ರಿಡ್ಜ್ ಓಪನ್ ಮಾಡ್ಪಡಂಗ ಚಿಕ್ಕಂಡು 2 ರೂಪಾಯಿದ ಲಾಲಿ ಎನ್ಮ ಲಾಲಿದ ತೊಂಡೆ നല്ല ടേസ്റ്റ് ഉണ്ട് ഫ്രണ്ട്സ് എനിക്ക് 2 ಗಂಟೆದ ವಿಡಿಯೋ ಮಂತೆ ಆಂಡ ಒಂದು ಎಲ್ಲಿಯ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಲೈಕ್ ಮಾಡ್ಬಿಡಿ ಶೇರ್ ಮಾಡ್ಬಿಡಿ ಕಾಮೆಂಟ್ ಮಾಡ್ಬಿಡಿ ಸಬ್ಸ್ಕ್ರೈಬ್ ಮಾಡಿರ್ತಾನೆ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಡಿ ಪೂರ ಲಾಳಿದೊಟ್ಟಿಗೆ ಬೈ ಬೈ